ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23-1-26. ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಚೋಕ್ಲೆ ನಿಗ್ಲ ಬಾಯಿರ್ದು ಸದಾ ಜ್ಞಾನರತ್ನಲೆ ಪಿದೈ ಬರಂದುಪ್ಪುಡು. ನಿಗ್ಲ ಮೋನಿ ಸದಾ ಹರ್ಷಿತವಾದುಪ್ಪುಡಪ್ಪು. ಪ್ರಶ್ನೆ: ವಾ ಜೋಕ್ಲು ಬ್ರಾಹ್ಮಣ ಜೀವನದು ಜ್ಞಾನದ ಧಾರಣೆ ಮಲ್ತುದೆರು ಅಕ್ಲ ಲಕ್ಷಣದಾದುಂಡು? ಉತ್ತರ: ಒಂಜಿ ಅಕ್ಲ ಚಾಲನೆ ದೇವತೆಲ್ನ ತರಹ ಉಪ್ಪುಂಡು. ಅಕ್ಲೆಡ ದೈವಿ ಗುಣಕುಲ್ನ ಧಾರಣೆ ಅದುಪ್ಪುಂಡು. ರಡ್ಡ್, ಅಕ್ಲಿಗ್ ಜ್ಞಾನದ ವಿಚಾರ ಸಾಗರ ಮಂಥನ ಮಲ್ಪುನ ಅಭ್ಯಾಸ ಉಪ್ಪುಂಡು. ಅಕ್ಲು ಏಪೊಗುಲ ಅಸುರಿ ಮತ್ ಪಾತೆರದ ಪಂಡ ಕೊಳಕು ಪಾತೆರದ ಮಂಥನ ಮಲ್ಪುಜೆರು. ಅಕ್ಲ ಜೀವನೊಡ್ದು ಅವಹೇಳನ ಪಂಡ ಬೊರ್ಚಾಂದಿನ ಮಲ್ಪುನವು ಬೊಕ ನಿಂದನೆ ಮಲ್ಪುನವು ಉಂತುದು ಉಪ್ಪುಂಡು. ಅಕ್ಲ ಮೋನೆ ಸದಾ ಹರ್ಷಿತ ಅದುಪ್ಪುಂಡು. ಓಂ ಶಾಂತಿ. ಬಾಬಾ ಜ್ಞಾನ ಬೊಕ್ಕ ಭಕ್ತಿದ ಮಿತ್ತು ತೆರಿಪವೇರು. ಇಂದೊಂತು ಜೋಕ್ಲಿಗ ಅರ್ಥ ಅದುಂಡು. ಭಕ್ತಿರ್ದು ಸದ್ಗತಿ ಅಪುಜಿ ಬೊಕ್ಕ ಸತ್ಯಗೊಟ್ಟು ಭಕ್ತಿ ಪೂಜಿ. ಜ್ಞಾನಲ ಸತ್ಯಗೊಟ್ಟು ದಿಕ್ಕುಜಿ, ಕೃಷ್ಣ ಭಕ್ತಿನ್ಲ ಮಲ್ಪುಜೆ. ಜ್ಞಾನದ ಮುರಳಿಲ ಪನ್ಪುಜೆ. ಮುರಳಿ ಪಂಡ ಜ್ಞಾನ ಕೊರ್ಪುನಾದುಂಡು. ಮುರಳಿದು ಜಾದು ಪಂದು ಗಾಯನ ಉಂಡತ್ತೆ. ಐತವರ ಅವಶ್ಯವದು ಊಬೆ ಜಾದು ಪಡತ್ತೆ. ಕೇವಲ ಮುರಳಿನ ಪನ್ಪೆನ್ ಸಾಮಾನ್ಯ ಕಾಡು ಜನಕುಲ್ಲ ಸಹ ಪಣದುಪ್ಪೇರು. ಆಂಡ ಈ ಮುರಳಿಡು ಜ್ಞಾನದ ಜಾದುಂಡು. ಅಜ್ಞಾನಗು ಜಾದು ಬಂದು ಪನಡಾಪುಜಿ. ಮುರಳಿಗೆ ಜಾದು ಬಂದು ಪನ್ಪೇರು. ಜ್ಞಾನರ್ದು ಮನುಷ್ಯರದು ದೇವತೆ ಪೇರು. ಸತ್ಯಗೊಪ್ಪುನಗ ಈ ಜ್ಞಾನದ ಆಸ್ತಿ ಇಪ್ಪುನು. ಅಲ್ಪ ಭಕ್ತಿ ಉಪ್ಪುದಿ ಭಕ್ತಿ ಉಪ್ಪುಜಿ. ದ್ವಾಪರೊಡ್ದು ಭಕ್ತಿ ಶುರುವಾಪುಂಡು. ಅಪಗ ದೇವತೆಲೆಡ್ದು ಮನುಷ್ಯ ಅದು ಉಡುಪಿರು. ಮನುಷ್ಯರಿಗೆ ವಿಕಾರಿಲು ದೇವತೆಲಿಗೆ ನಿರ್ವಿಕಾರಿಲು ಬಂದು ಪನಡಾಪು. ದೇವತೆಲ್ನ ಸೃಷ್ಟಿ ಪವಿತ್ರ ಪ್ರಪಂಚ ಬಂದು ಪನಡಾಪುಂಡು. ನಿಗ್ಲಿತ್ತೆ ದೇವತೆ ಒಂದುಲ್ಲರು. ಜ್ಞಾನ ಬಂದು ಒಯ್ಕು ಪನಡಾಪುಂಡು. ಸುರುಕಾದ ಸ್ವಯಂನ ಅಂಚನೆ ಬಾಬನ ಪರಿಚಯ ಬೊಕ್ಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ತಿಳುವಳಿಕೆ ಜ್ಞಾನ ಬಂದು ಪನಡಾಪುಂಡು. ಜ್ಞಾನರದ್ದು ಸದ್ಗತಿ ಆಪುಂಡು. ಐದು ಪಕ್ಕ ಭಕ್ತಿ ಶುರುವಾಪುಂಡು. ಬಂದಿತ್ತಂಡ ಜಪ್ಪುನ ಕಲೆ ಬಂದು ಪನಡಾಪುಂಡು. ದೇಪಂಡ ಭಕ್ತಿಗೆ ರಾತ್ರಿ ಬಂದಲ ಜ್ಞಾನವು ದಿನ ಬಂದಲ ಪನಡಾಪುಂಡು. ಇಂದು ಏರ್ನ ಬುದ್ಧಿ ದಾಂಡಲ ಕುಲ್ಲುಂಡು. ಆಂಡ ದೈವಿ ಗುಣಕುಲಿನ ಧಾರಣೆ ಮಲ್ಪುಜೆರು. ದೈವಿ ಗುಣಕುಲು ಇತ್ತಿನೇ ಅಂಡ ಜ್ಞಾನದ ಧಾರಣೆಯಾದುಂಡು ಬಂದು ತೆರಿಯೊನಡಾಪುಂಡು. ಜ್ಞಾನದ ಧಾರಣೆ ಉಪ್ಪುನಕ್ಲ ಚರಣೆ ದೇವತೆಲ್ನ ತರಹ ಉಪ್ಪುಂಡು. ಕಡಿಮೆ ಧಾರಣೆ ಉಪ್ಪುನಕ್ಲ ಚರಣೆ ಬೆರಕೆ ಉಪ್ಪುಂಡು. ಧಾರಣೆ ಇಜ್ಜಿ ಬಂದಿತ್ತಂಡಾಕಲು ಜೋಕ್ಲೆತ್ತು. ಮನುಷ್ಯರು ಬಾಬಗ್ ಎತೊಂಜಿ ನಿಂದನೆ ಮಲ್ಪರು. ಬ್ರಾಹ್ಮಣ ಕುಲೊಟ್ಟು ಬತ್ತಿ ಬೊಕ್ಕ ಅವಹೇಳನ ನಿಂದನೆ ಮಲ್ಪುನವು ಉಂತುದು ಹೋಗುಂಡು. ನಿಗಲ ಜ್ಞಾನದ ಜ್ಞಾನ ತಿಕ್ಕೊಂಡು ಐತಮಿತ್ತು ತನ್ನ ವಿಚಾರ ಸಾಗರ ಮಂಥನ ಮಲ್ಪುನದವರ ಅಮೃತ ದಿಕ್ಕೊಂಡು. ವಿಚಾರ ಸಾಗರ ಮಂಥನನೆ ಮಲ್ತಿಜಿ ಬಂದಿತ್ತಂಡ ಬೊಕ್ಕ ಹೂ ಮಂಥನ ಆಪುಂಡು. ಅಸುರಿ ವಿಚಾರ ಆಯ್ನಿರ್ದವರ ಕೆಸರೆ ಪಿದೈ ಬರ್ಕೊಂಡು. ನಿಗಲಿತ ಈಶ್ವರ್ಯ ವಿದ್ಯಾರ್ಥಿ ಅದುಲ್ಲರು. ನಿಗಲ ತೆರಿದನು ಮನುಷ್ಯರದ್ದು ದೇವತೆ ಅಪನ ವಿದ್ಯೆಯನ್ನು ಓದೊಂದುಲ್ಲ. ದೇವತೆಲಿ ವಿದ್ಯೆಯನ್ನು ಓದುಜೇರು. ದೇವತೆಲಿಗೆ ಏಪಲ ಜ್ಞಾನ ಸಾಗರ ಬಂದ ಪನಡಾಪುಜಿ. ಒರಿ ಬಾಬಗೆ ಜ್ಞಾನ ಸಾಗರ ಬಂದ ಪನಡಾಪುಜಿ. ದೈವಿ ಗುಣಕುಲ ಸಹ ಜ್ಞಾನವೃದ್ಧಿ ಧಾರಣೆ ಅಪ್ಪಲು. ಈ ಜ್ಞಾನಂತು ನಿಗಲು ಜೋಕ್ಲೆ ಇತ್ತೆ ತಿಕ್ಕೊಂಡು. ಇಂದು ಸತ್ಯಯುಗಟು ಪೂಜಿ ದೇವತೆಲಟ ದೈವಿ ಗುಣಕುಲುಂಡು. ಸರ್ವಗುಣ ಸಂಪನ್ನರು ಬಂದ ನಿಕುಲು ಅಗಲ ಮಹಿಮೆನು ಮಲ್ಪರು. ಐದವರ ನಿಕುಲಿತ್ತೆ ಆ ರೀತಿಯ ಒಡಾಪುಂಡು. ನಿಕುಲೊಟ್ಟಿಗೆ ಕೇನೊಲ್ಲೆ ಎಂಕ್ಲೆಡ ಮಾತ ದೈವಿ ಗುಣಕುಲುಂಡೆ. ಆತನ ಹೂವಾಂಡಲ ಅಸುರಿ ಅವಗುಣ ಉಂಡೆ. ಒಂಜಿ ವೇಳೆ ಅಸುರಿ ಅವಗುಣ ಎತ್ತಂಡ ಐನು ದೆತ್ತು ಪಾಡೋಡು. ಅಪ್ಪಗನೆ ದೇವತೆಲು ಬಂದು ಪನೋಡಾಪುಂಡು. ಇಜಂದಿತ್ತಂಡ ಕಡಿಮೆ ದರ್ಜೆಯನ್ನು ಪಡೆಪರು. ಇತ್ತೆ ನಿಕುಲು ಜೋಕುಲು ದೈವಿ ಗುಣಕುలను ಧಾರಣೆ ಮಲ್ಪರು. ಮಸ್ತ್ ಎಡ್ಡೆಡ್ಡೆ ಪಾತ್ರವನ್ನು ತೀರ್ಪವರು. ಇದಕ್ಕೆ ಪುರುಷೋತ್ತಮ ಸಂಗಮೇಗ ಬಂದು ಪನೋಡಾಪುಂಡು. ಏಪ ನಿಕುಲು ಪುರುಷೋತ್ತಮ ಆದುಲ್ಲರು. ಐದವರ ವಾತಾವರಣಲ ಸಹ ಎಡ್ಡೆ ಆದಪ್ಪುಂಡು. ಚೀಚಿ ಪಾತರ ಪಿದೈ ಬರ್ರಬಲ್ಲಿ. ಇಜ್ಜಿ ಬಂದಿತ್ತ ನಮಕುಲು ಕಡಿಮೆ ದಜ್ಜಿದಕುಲು ಬಂದು ಪನೋಡಾಪುಂಡು. ವಾತಾವರಣದ ಕೂಡಲೇ ಅರ್ಥ ಆದ ಬಿಡ್ಕೊಂಡು. ನಿಕುಲ ಮೋನೆ ಸದಾ ಹರ್ಷಿತ ಆದುಪ್ಪುಂಡು. ಇಜ್ಜಂದೆತ್ತಂಡ ಅಕ್ಲಿಡ ಜ್ಞಾನ ಉಂಡು ಬಂದು ಪನೋಡಾಪುಜಿ. ಬಾಯಿಡ್ದು ಸದಾ ರತ್ನೊಲೆ ಬಿದೈ ಬರಡು. ಈ ಲಕ್ಷ್ಮೀನಾರಾಯಣರ ತೂಲೆ ಈತ ಹರ್ಷಿತ ಮುಖಿಯಾದುಳ್ಳೇರು. ಮೊಗಲಾತ್ಮ ಜ್ಞಾನರತ್ನದ ಧಾರಣೆ ಮಲ್ತನು ಬಾಯದು ಸದಾ ಜ್ಞಾನರತ್ನಲೇ ಬರ್ಕೊಂಡು ರತ್ನನೆ ಕೇನೊಂದು ಪಣೊಂದು ಎತ್ತೊಂಜಿ ಖುಷಿಪ್ಪುನು. ಓ ಮಾತ ಜ್ಞಾನರತ್ನನು ನಿಕ್ಲಿತ್ತೆ ದೇತನೋರು ಇನ್ನು ಮಾತಲ ಕೂಡ ವಜ್ರ ರತ್ನ ಅದು ಬಿಡ್ಕೊಂಡು ನವರತ್ನದ ಮಾಲೆಲ ಹೂವೆ ವಜ್ರ ವೈಡೂರ್ಯ ದತ್ತು ಇಂದು ಜ್ಞಾನರತ್ನದ ಮಾಲೆಯಾಗುಂಡು. ಇಂದೇಕಾದ ಮನುಷ್ಯರು ಈ ಸ್ಥೂಲವೈನ ರತ್ನలు ಬಂದು ತೆರೆದು ಉಂಗುರನ್ನು ಪಾಡುವರು. ಈ ಜ್ಞಾನರತ್ನದ ಮಾಲೆ ಪುರುಷೋತ್ತಮ ಸಂಗಮಿಗೊಟ್ಟೆ ಪೂರ್ಣ. ಈ ರತ್ನಲ ನಿಗ್ಲೇನು ಭವಿಷ್ಯ 21 ಜನ್ಮಗಾದ ಸಂಪನ್ನಾದ ಮಲ್ಕೊಂಡು ಇಂದೇನು ಏರ್ಲ ಲೂಟಿ ಮಲ್ಪರೆ ಸಾಧ್ಯ ಇಚ್ಚಿ. ಮುಲ್ಪ ನಿಕ್ಲು ಸ್ಥೂಲ ರತ್ನ ವಜ್ರನು ಪಾಡ್ನೆ ಅಂಡ ಕೂಡಲೇ ಲೂಟಿ ಮಲ್ತೊಂದು ಪೋಪೆರು. ಐನರದವರ ನಿಗ್ಲೇನು ಮಸ್ತ್ ಮಸ್ತ್ ಬುದ್ಧಿವಂತಾದ ಮಲ್ತೊಂಡ ಅಸುರಿ ಯಾವಗುಣಗಳು ದೆಪ್ಪಡಾಪುಂಡು. ಅಸುರಿ ಯಾವಗುಣಡ್ದು ಮೋನೆನೆ ಬದಲಾದ ಬಿಡ್ಕೊಂಡು ಕೋಪಡು ಮೋನೆ ಮಸ್ತ್ ಕೆಂಪುದ ತಾಮ್ರದ ಲೆಕ್ಕಾದ ಬಿಡ್ಕೊಂಡು ಕಾಮ ವಿಕಾರದಕ್ಕಲು ಕಪ್ಪಾದ ಬಿಡ್ಪಿರು. ಐನರದವರ ಪ್ರತಿಯೊಂಜಿ ಪಾತ್ರೆಡು ಜೋಕುಲು ವಿಚಾರ ಸಾಗರ ಮಂಥನ ಮಲ್ಕೋಡು. ಈ ವಿದ್ಯೆ ಮಸ್ತ್ ಧನ ಪಡೆಪುನಂಚಿನಾದುಂಡು. ಆ ವಿದ್ಯೆ ದಾಲ ರತ್ನಲತ್ತು ಹಾ ಫಲೆ ಜ್ಞಾನವನ್ನು ಓದುದು ಮಲ್ಲ ಪದವಿಯನ್ನು ಪಡೆಯಲಿ. ಐನರದವರ ವಿದ್ಯೆ ಕೆಲಸಕ್ಕೆ ಬರ್ತನೆ ಹೊರತು ಕಾಸತ್ತು ವಿದ್ಯೆನೆ ಧನ ಅದುಪ್ಪುಂಡು. ಅವು ಹದ್ದುದ ಧನ ಇದು ಕೂಡ ಬೇಹದ್ದುದ ಧನ ಅದುಂಡು. ರಡ್ಡುಲ ವಿದ್ಯೆ ಅದುಂಡು ನಿಗ್ಲಿತ್ತೆ ತೆರಿಯುನವರು. ಬಾಬಾ ಎಂಕ್ಲೆಗ್ ಓದದ ವಿಶ್ವದ ಮಾಲೀಕಾದ ಮಲ್ತು ಬಿಡ್ಪಿರು. ಅವು ಒಂಜಿ ಜನ್ಮಗಾದ ಅಲ್ಪಕಾಲ ಕ್ಷಣ ಭಂಗುರ ವಿದ್ಯೆ ಅದುಂಡು ಕೂಡ. ಇನ್ನು ನನ್ನೊಂಜಿ ಜನ್ಮಡು ಪೊಸತಾದು ಓದಡಾಪುಂಡು. ಅಲ್ಪ ಧನಕಾತು ವಿದ್ಯೆದ ಅವಶ್ಯಕತೆ ಉಪ್ಪುಜಿ. ಸತ್ಯಗೊಟ್ಟಂತು ಇತ್ಯದ ಪುರುಷಾರ್ಥದ್ದು ಮಸ್ತ್ ಕಾಸು ತಿಕ್ಕದು ಬಿಡ್ಕೊಂಡು ಧನ ಅವಿನಾಶಿ ಅದು ಬಿಟ್ಕೊಂಡು ದೇವತೆನ ಕೈತಲ್ ಮಸ್ತ್ ಕಾಸಿತ್ತನು. 5 ಒಕ್ಕ ಭಕ್ತಿ ಮಾರ್ಗ ಪಂಡ ರಾಮನ ರಾಜ್ಯಡು ಬನ್ನಗನೆ ತೊಂಜಿ ಕಾಸಿತ್ತನು. ಏತೊಂಜಿ ಮಂದಿರನು ಕಟ್ಟದೇರು. 5 ಒಕ್ಕ ಮುಸಲ್ಮಾನರು ಬತ್ತದ ಕಾಸನ್ನು ಲೂಟಿ ಮಲ್ತೇರು. ಏತೊಂಜಿ ಧನವಂತಾದಿತ್ತೇರು. ಇನಿತ ವಿದ್ಯೆರ್ದು ಏರ್ಲ ಆತ ಧನವಂತ ಸಾಧ್ಯ ಇಚ್ಚಿ. ನಿಕ್ಲಿತ್ತ ತೆರಿಯೊಂದರ ಎಂಕುಲು ಈತ ಶ್ರೇಷ್ಠ ವಿದ್ಯೆಯನ್ನು ಓದುವ ಉಯಿರ್ದ ಈ ವಿದ್ಯೆ ದೇವಿ ದೇವತೆ ಒಂದುಲ್ಲೇರು. ಐನರ್ದವರ ವಿದ್ಯೆರ್ದು ತುಲೆ ಮನುಷ್ಯರು ಇಂಚಿನಾದ ಬಿಡ್ಪೇರು. ಬಡವೆರ್ದು ಸಾಹುಕಾರಾದ ಬಿಡ್ಪೇರು. ಇತ್ತೆ ಭಾರತಲ ಸಹ ಎತ್ತೊಂಜಿ ಬಡ ದೇಶ ಅದನ್ನು ಸಾಹುಕಾರರಿಗಂತೂ ಪುರ್ಸೊತ್ತೆ ಇಪ್ಪುಜಿ. ಯಾನ್ ಇಂಚಿನ ದುಲ್ಲೆ ಬಂದು ತನ್ನ ಅಹಂಕಾರ ಒಪ್ಪುಂಡು. ಅಣ್ಣ ಇಂದಿಟ್ಟು ಅಹಂಕಾರ ಇಂಚಿನ ಕಲೆಯುಡು. ಯಾನ್ ಆತ್ಮ ಅದುಲ್ಲೆ. ಆತ್ಮದ ಕೈತಲಂತು ಕಾಸು ಅಧಿಕಾರ ವಜ್ರತ್ನ ಮಾತಲ ಉಂಡು ಹೆಜ್ಜೆ ದೇಹ ಸಹಿತ ಮಾತ ಸಂಬಂಧನು ಬುಡ್ಲೆ ಬಂದು ಬಾಬಾ ಪನ್ಪೇರು. ಆತ್ಮ ಶರೀರ ಬುಡ್ನಗ ಸಾಹುಕಾರಿತನ ಮಾತಲ ಸಮಾಪ್ತಿ ಅದು ಬಿಡ್ಪು. ಏಪ ಪೊಸತ ಅದು ಪೋದು ಕೂಡ ಕಾಸು ಸಂಪಾದನೆ ಮಲ್ಪೇರು. ಅಪಗ ಅತಂಡ ಎಡ್ಡೆ ದಾನ ಪುಣ್ಯ ಮಲ್ಪೇರು ಬಂದಿತ್ತನ ಸಾಹುಕಾರನ ಇಲ್ಲಲು ಜನ್ಮ ಪಡಿಪೇರು. ಇಂದು ಅಕಲ್ನ ವಿರೋಧ ಕರ್ಮ ಫಲ ಬಂದು ಪನ್ಪಿರತ್ತೆ. ಜ್ಞಾನದಾನ ಮಲ್ಪೋಡು. ಅತಂಡ ಜ್ಞಾನದಾನ ಮಲ್ತದುಪ್ಪಡು. ಅತಂಡ ಕಾಲೇಜು ಧರ್ಮಶಾಲೆ ಇಂಚಿನ ಕಟ್ಟದೆ ಐತ ಫಲ ತಿಕ್ಕೊಂಡು ಅಂಡ ಅಲ್ಪ ಕಾಲಗಾದು ಈ ದಾನ ಪುಣ್ಯಲ್ಲ ಸಹ ಮುಲ್ಪನೆ ಮಲ್ಪಡಾಪುಂಡು. ಸತ್ಯಗೊಟ್ಟು ಮಲ್ಪುಜೇರು. ಸತ್ಯಗೊಟ್ಟು ಎಡ್ಡೆ ಕರ್ಮನೆ ಆಪುಂಡು. ದಯಪಂಡ ಮುಲ್ಪದ ಆಸ್ತಿ ತಿಕ್ಕೊಂಡು ಅಲ್ಪ ಊಲ ವಿಕರ್ಮ ಪೂಜೆ. ದಯಪಂಡ ರಾವಣನೆ ಪೂಜೆ ಬಡವರ್ಲ ವಿಕರ್ಮ ಆದು ಪೂಜೆ. ಮುಲ್ಪಂತು ಸಾಹುಕಾರಲ ಸಹ ವಿಕರ್ಮಲ ಆದುಪ್ಪರು. ಐನದವರೇ ಈ ರೋಗ ಇಂಚಿನ ದುಃಖ ಆಪುಂಡು. ಅಲ್ಪ ವಿಕಾರಡೆ ಪೋಪುಜೆ ರೈನರ್ದವರ ವಿಕರ್ಮ ಇಂಚಾಪುಂಡು. ಮಾತಲ ಕರ್ಮದ ಮಿತ್ತ ಆಧಾರಿತವಾದುಂಡು. ಇದು ಮಾಯ ರಾವಣನ ರಾಜ್ಯ ಆದುಂಡು. ಮನುಷ್ಯರು ವಿಕಾರಿಯಾದ ಬಿಡ್ಪೇರು. ಬಾಬಾ ನಿರ್ವಿಕಾರಿಯಾದ ಮಲ್ಪೆರೆ ಓದವಿರು. ನಿರ್ವಿಕಾರಿಯಾದ ಮಲ್ಪೇರು ಕೂಡ ಮಾಯ ವಿಕಾರಿಯಾದ ಮಲ್ಪುಂಡು. ರಾಮವಂಶಿ ಬೊಕ್ಕ ರಾವಣ ವಂಶಿಯರ್ನ ಲಡೈ ನರಪುಂಡು. ನಿಕಲು ಬಾಬನ ಜೋಕ್ಲಾದುಲ್ಲರು. ಆಕಳು ರಾವಣನ ಜೋಕ್ಲಾದುಲ್ಲರು. ಏತಿ ಎಡ್ಡೆಡ್ಡೆ ಜೋಕ್ಲು ಮಾಯರ್ದು ಸೋಲನ ಅನುಭವಿಸಿರು. ಮಾಯ ಮಸ್ತ್ ಪ್ರಬಲವಾದ ನಾಂಡಲ ಸಹ ಭರವಸೆ ದೀಪೇರು. ಅಧಮೇರೆಡ್ದಲ ಅಧಮೇರ್ನ ಉದ್ಧಾರನ ಮಲ್ಪಡಾಪುನತ್ತೆ. ಬಾಬಾಗಂತೂ ಇಡೀ ವಿಶ್ವದ ಉದ್ಧಾರ ಮಲ್ಪಡಾಪುನು. ಮಸ್ತ್ ಜನ ಬೂರುವರು ಹೊರಾಣೆ ಸಂಪಾದನೆ ನಷ್ಟ ಮಲ್ತೊಂದು ಅಧಮೇರೆಡ್ದಲ ಅಧಮರಾದ ಬಿಡ್ಪೇರು. ಇಂಚಿನಕುಲೆಲ್ಲ ಬಾಬಾ ಉದ್ಧಾರ ಮಲ್ಪೇರು. ರಾವಣ ರಾಜ್ಯಡು ಮಾತ್ರಲ ಅಧಮಾದುಲ್ಲೇರಾಂಡ ಬಾಬಾ ರಕ್ಷಣೆ ಮಲ್ಪೇರು. ಆಂಡಲ ಸಹ ಬೂರೊಂದುಪ್ಪೇರು. ಐನದವರ ಮಸ್ತ್ ಅಧಮಾದು ಬಿಡ್ಪೇರು. ಕೂಡಾಕುಲು ಆತೊಂಜಿ ಮಿತ್ತು ಲಕ್ಕೆರೆ ಆಪುಜಿ ಆ ಅಧಮತನನೆ ಉಲಾಯಿಗೆ ತಿನ್ನೊಂದುಪ್ಪುಂಡು ಎಂಚೆ ನಿಕುಲು ಅಂತ್ಯಕಾಲೋಡು ಏರು ಸ್ತ್ರೀ ಸ್ಮರಣೆ ಮಲ್ಪೇರು ಪಂದ್ ಪನ್ಪೇರು ಅಂಚೆನೆ ಅಕಲ ಬುದ್ಧಿಡು ಆ ಅಧಮತನನೆ ನೆನಪು ಬರಂದುಪ್ಪುಂಡು ಆಯನದವರ ಬಾಬಾ ಕುಳಿದು ಜೋಕ್ಲೆ ತೆರಿಪೇರು ಕಲ್ಪ ಕಲ್ಪಲ ನಿಕುಲೆ ದೇವತೆ ಅಪ್ಪರು ಪ್ರಾಣಿಲು ಆಪಂಡೆ ಮನುಷ್ಯರೇ ಅಪ್ಪರು ಬೊಕ ತೆರಿಯು ನೆರಿ ಲಕ್ಷ್ಮೀನಾರಾಯಣರೆಗ್ಲ ಸಹ ಮೂಗು ಕೆವಿ ಇಂಚಿನ ಮಾತೊಂಡು ಮನುಷ್ಯರರ್ತೆ ಅಂಡ ದೇವಿ ಗುಣ ದೈವಿ ಗುಣವಂತಾದುಲ್ಲೇರು ಆಯನದವರ ಮೊಕಲಿಗೆ ದೇವತೆಲು ಬಂದ ಪನಡಾಪುಂಡು ಮೊಕಲು ಇಂಚಿನ ಪೊರ್ಲುದ ದೇವತೆಲು ಎಂಚಾಯರು ಬೊಕ್ಕ ಎಂಚ ತೀರ್ತಿ ಚಪ್ಪೇರು ಈ ಚಕ್ರದ ಬಗ್ಗೆ ನಿಕ್ಲಿಗೆ ಅರ್ಥ ಆದುಂಡು ಏರು ವಿಚಾರ ಸಾಗರ ಮಂಥನ ಮಲ್ಪೇರು ಅಕುಲಿಗೆ ಧಾರಣೆಲ ಎಡ್ಡೆ ಆಪುಂಡು ವಿಚಾರ ಸಾಗರ ಮಂಥನನೆ ಮಲ್ಪಂದೆತ್ತನ ಮಂದ ಬುದ್ಧಿ ದಕ್ಲಾದ ಬಿಡ್ಪೇರು ಮುರುಳಿನ ಪನ್ಪನಕುಲಿಗೆ ವಿಚಾರ ಸಾಗರ ಮಂಥನ ನಡತೊಂದುಪ್ಪುಂಡು ಈ ವಿಷಯದ ಬಗ್ಗೆ ಇಂಚೆಂಚ ತೆರಿಪವರು ಬಂದು ತನ್ನಾತಿಗೆ ವಿಚಾರ ಸಾಗರ ಮಂಥನ ನಡಪುಂಡು ಇಂಚಿನಕುಲು ಬರ್ಪುನಕುಲುಲ್ಲೆರ್ ಅಕಲೆಗ್ಲ ಸಹ ಉಲ್ಲಾಸದ ತೆರಿಪವೆ ಅಕುಲ ಸಹ ಒಂತೆ ತೆರಿಯುನುಲಿ ಮಾತಲ ಭಾಗ್ಯದ ಮಿತ್ತುಂಡು ಕೆಲವರು ಕೂಡಲೇ ನಿಶ್ಚಯ ಮಲ್ತೊಂಡರು ಕೆಲವರು ಮಲ್ತೊನುಚೇರು ಭರವಸೆ ದಿವಡ ಈ ನಿಜ್ಜಂದೆತ್ತನ ದುಂಬು ಖಂಡಿತ ತೆರುವಿನೇರು ಬಂದ ಭರವಸೆಯನ್ನು ದಿವಡತ್ತೆ ಭರವಸೆಯನ್ನು ದೀಪನವು ಪಂಡ ಸರ್ವಿಸ್ದ ಉಮಂಗ ಉಂಡು ಬಂದರ್ಥ ಸುಸ್ತ ಇರಬಲ್ಲಿ ಭಲೆ ಎರಾಂಡಲ ಓದುದು ಕೂಡ ಅಧಮರಾಯರ್ ಆದುಲ್ಲೇರು ಬರ್ಪೇರು ಬಂದಿತ್ತನ ಅಕ್ಲಿಗೆ ಅವಶ್ಯವಾದ ಅಕ್ಲೇನು ವಿಸಿಟಿಂಗ್ ರೂಮ್ ಕುಲ್ಲಲೆ ಆತನ ಪಿದರ್ದು ಪೋಲೆ ಬಂದು ಪನ್ಪರ ಅವಶ್ಯವಾದ ಇಂದೇನಕ್ಕೇನ್ವೀರು ಈತ ದಿನ ದಯಗೆ ಬೈಚರು ಅಪಗ ಅಕುಲು ಮಾಯರ್ದು ಸೋಲು ನಾನು ಬಯಸ ಬಂದು ಪನ್ಪೇರು ಇಂಚ ಮಸ್ತ್ ಜನ ಪನ್ಪೇರು ಜ್ಞಾನ ಮಸ್ತ್ ಎಡ್ಡೆತ್ತನಾಂಡ ಮಾಯೆ ಸೋಪದ ಬುಡ್ಲು ಬಂದ ತಿಳಿಯುನೇರು ಸ್ಮೃತಿ ಅಂತುಪ್ಪುನತೆ ಭಕ್ತಿಡು ಸೋಪುನ ಬೊಕ್ಕ ಗೆಂದುನ ಪಾತ್ರನೆ ಒಪ್ಪುಜಿ ಈ ಜ್ಞಾನ ಧಾರಣೆ ಮಲ್ಪುನಂಚನಾದುಂಡು ನಿಗುಳಿತ ಬಾಬನ ಮೂಲಕ ಸತ್ಯ ಗೀತೆ ನಿಕೇನುವರು ಇಂದಿರದ ದೇವತೆಯಪ್ಪರು ಬ್ರಾಹ್ಮಣ ಒಂದೇ ದೇವತೆಯರೇ ಸಾತಿ ಇಚ್ಚಿ ಕ್ರಿಶ್ಚಿಯನ್ನರು ಪಾರಸಿಲು ಮುಸಲ್ಮಾನರ ಬ್ರಾಹ್ಮಣರು ಉಪ್ಪುನನೆ ಇಚ್ಚಿ ಇಂದು ಮಾತ ಪಾತ್ರನು ನಿಗುಲು ಇತ್ತೆ ತೇರಿಯುವರು ನಿಗುಲು ತೆರಿದುಂಡು ಬಾಬನು ನೆನಪು ಮಲ್ಪಡಾಪುಂಡು ಬಾಬನು ನೆನಪು ಮಲ್ಪುನೆರ್ದವರ ರಾಜ್ಯ ಭಾಗ್ಯ ತಿಕ್ಕು ನಿಗ್ಲಿಗೆ ಏರೇ ತಿಕ್ಕಂಡೆಲ ಪನ್ಲೆ ಅಲ್ಲನು ನೆನಪು ಮಲ್ಪುಲೆ ಅರೆಗೆ ಶ್ರೇಷ್ಠ ಪಂದ ಪನುಡಾಪುಂಡು ಬಿರೆಲ್ದು ಮಿತ್ತು ಸೂಚನೆ ಕೊರ್ಪೆರತ್ತೆ ಆಲ್ಫುಗು ಒಂಜಿ ಏಪಲ ಪನುಡಾಪುಂಡು ಪಂಡ ಒರಿಯ ಭಗವಂತ ಆದುಲ್ಲೇರು ಒರಿನ ಮಾತೆಲ್ಲ ಜೋಕ್ಲಾದುಲ್ಲೇರು ಬಾಬಂತು ಸದಾ ಒರಿಯೇ ಒಪ್ಪುಯರು ರಾಜ್ಯ ಭಾರ ಮಲ್ಪುಚೇರು ಜ್ಞಾನವನ್ನು ಕೊರ್ಪೇರು ತಮ್ಮ ಜೋಕ್ಲಾದ ಮಲ್ತೊನರು ಐದವರ ಜೋಕ್ಲು ಏತೊಂಜಿ ಖುಷಿ ಬಿಟ್ಟುಪೇರು ಬಾಬಾ ಏತೊಂಜಿ ಎಂಕ್ಲ ಸೇವೆ ಮಲ್ಪೇರು ಎಂಕ್ಲಿನ ವಿಶ್ವದ ಮಾಲೀಕಾದ ಮಲ್ಪೇರು ಅಂಡ ಆರು ಮಾತ್ರ ಪೊಸ ಪವಿತ್ರ ಪ್ರಪಂಚಡ್ ಬರ್ಪಣನೆ ಇಚ್ಚಿ ಪಾವನ ಪ್ರಪಂಚಡ್ ಅರೆಂಗ್ಲೆಪ್ಪುಣನೆ ಇಚ್ಚಿ ಪತಿ ತೆರೆಯಲೆಪ್ಪೇರು ಬಾಬಾ ಪಾವನ ಪ್ರಪಂಚಡ್ ಬತ್ತದ ಎಂಚಿನ ಮಲ್ಪೇರು ಮಕ್ಕಳು ಪುದರೆ ಅದುಂಡು ಪತಿತ ಪಾವನ ಐದವರ ಪರತು ಪ್ರಪಂಚನು ಪೊಸತಾದ ಮಲ್ಪನವು ಆರ್ನ ಕರ್ತವ್ಯವಾದುಂಡು ಬಾಬನ ಪುದರು ಶಿವ ಬಂದಾದುಂಡು ಬೊಕ ಜೋಕುಲೆಗ್ ಸಾಲಿಗ್ರಾಮಲು ಬಂದ ಪನುಡಾಪುಂಡು ಆರ್ನ ಪೂಜೆ ಅಕ್ಲ ಪೂಜೆ ನಡಪುಂಡು ಶಿವಬಾಬಾ ಬಂದ ಪನ್ಲೆ ಮಾತೆಲ್ಲ ನೆನಪು ಮಲ್ಪೇರು ರಡ್ಡನೆದಾದ ಬ್ರಹ್ಮಗಳ ಬಾಬಾ ಬಂದು ಪನ್ಪೇರು ಪ್ರಜಾಪಿತ ಬ್ರಹ್ಮೆ ಬಂದು ಮಸ್ತ್ ಜನ ಪನ್ಪೇರು ಅಣ್ಣ ಬ್ರಹ್ಮ ಏರ್ನ ಜೋ ಮಗೆ ಅದುಲ್ಲೇರು ಪನ್ಪೆನ್ ಯಥಾರ್ಥ ರೀತಿರಿದ ತೆರಿವಂತೆ ಚೇರು ಪರಂಪಿತ ಪರಮಾತ್ಮ ಶಿವ ಅರೇನು ದತ್ತು ಮಲ್ತೊಂದಿರು ಬಂದು ನಿಕುಲು ಪನ್ಪರು ಬೇರಂತೂ ಶರೀರಧಾರಿಯತ್ತೆ ಮಹತಾತ್ಮ ಈಶ್ವರ ಸಂತಾನ ಆದುಲ್ಲೇರು ಮಹತಾತ್ಮకు ತಮ್ಮ ಶರೀರ ಉಂಡು ತಮ್ಮ ತಮ್ಮ ಪಾತ್ರ ತಿಕ್ಕದು ನೈನು ಅಭಿನಯ ಮಲ್ಪಡಾಪುನು ಇಂದು ಪರಂಪರೆಯದು ನಡೆದದು ಬರ್ಪುನು ಅನಾದಿ ಪಂಡ ಐಕ ಆದಿ ಮಧ್ಯ ಅಂತ್ಯ ಹೆಜ್ಜಿ ಬಂದರ್ಥ ಮನುಷ್ಯರು ಮುಕ್ತಾಯ ಆದುಪುಂಡು ಪಂದು ಕೇನ್ನಗ ತಬ್ಬಿಬ್ಬಾಪೇರು ಕೂಡ ಆಪುಂಡು ಎಂಚ ಪಂದು ಬಾಬಾ ತೆರಿಪೇರು ಇಂದು ಅನಾದಿ ಆದುಂಡು ಏಪ ಆದುಂಡು ಪಂದು ಕೇನ್ಲಕ್ಕೆ ಹೆಚ್ಚಿ ಪ್ರಳಯ ಆಪನನೆ ಇಜ್ಜಿ ಕೇವಲ ಸುಳ್ಳು ಬಂತೇರು ಸತ್ಯಯುಗೊಟ್ಟು ಕೆಲವರೇ ಮನುಷ್ಯರಾದ ಬಿಡ್ಪೇರು ಐನೆಡ್ದವರ ಪ್ರಳಯ ಅದು ಬಿಟ್ಟು ಬಂದು ಪನ್ನಾಡಾಪುನು ವಾಸ್ತೋಡು ಪ್ರಳಯ ಆಪುಜಿ ಬಾಬಡ ವಾ ಜ್ಞಾನ ಉಂಡೋ ಅವು ಇಲ್ತೇನೆ ಮರ್ಜಿ ಆಪುಂಡು ಬಾಬನ ಮಹಿಮೆನೆ ಮಲ್ಪೇರು ಇಡೀ ಸಾಗರನು ಶಾಹಿಯಾದ ಮಲ್ತದು ಗಿಡ ಮರನು ಲೇಖನಿ ಮಲ್ತದು ಬರೆಂಡಲ ಸಹ ಬಾಬನ ಮಹಿಮೆ ಪೂರ್ಣ ಆದ ಪೂಜೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಒಂಜಿ ತನ್ನ ಹರ್ಷಿತ ಮೋನೆರ್ದು ಬಾಬನ ಪುದರ್ನ ಪ್ರಸಿದ್ಧ ಮಲ್ಪಡಾಪುಂಡು ಜ್ಞಾನ ರತ್ನನೇಕೆ ನೋಡುವ ಅಂಚನೆ ಪನೊಡಾಪುಂಡು. ಕೆಕ್ಕಿಲ್ಡ್ ಜ್ಞಾನ ರತ್ನೊದ ಮಾಲೆ ಸದಾ ಉಪ್ಪಡ್. ಅಸುರಿ ಅವಗುಣೊನು ದೆತ್ತ್ದ್ ಪಾಡೊಡಾಪುಂಡು. ರಡ್ಡ್. ಸರ್ವಿಸ್ಡ್ ಏಪಲ ಸುಸ್ತಾಯೆರೆ ಬಲ್ಲಿ, ಭರವಸೆನ್ ದೀವೊಂದು ಉಮ್ಮಂಗೊರ್ದು ಸರ್ವಿಸ್ ಮಲ್ಪೊಡು, ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಉಲ್ಲಾಸಡ್ ಉಪ್ಪೊಡಾಪುಂಡು. ವರದಾನ, ಗೊಂದಲ ಆಪುನ ಬದಲ್ ಸಡಿಲ್ಕೆಯನ ಸಂಪರ್ಕೊನು ವ್ಯವಸ್ಥಿತವಾದ್ ಮಲ್ಪುನಂಚಿನ ಸಮಸ್ಯೆ ಮುಕ್ತ ಭವ. ಸರ್ವ ಸಮಸ್ಯೆಲೆಗ್ಲ ಮೂಲ ಕಾರಣ ಪಂಡ ಸಂಪರ್ಕದ ಸಡಿಲಿಕೆ ಆದುಂಡು. ಇಂದೆಕ್ಕಾದ್ ಕೇವಲ ಸಂಪರ್ಕೊನು ವ್ಯವಸ್ಥಿತವಾದ್ ಮಲ್ತೊಂದು ಪರೊಂದಿತ್ತ್ಂಡ ಸ್ವತಃವಾದೇ ಸರ್ವ ಶಕ್ತಿಲು ಮಾತಲ ತಮ್ಮ ಎದುರುಡು ಪಿರವುಡು ತಿರುಗೊಂದುಪ್ಪುಂಡು. ಒಂಜಿ ವೇಳೆ ಸಂಪರ್ಕೊನು ಜೋಡಣೆ ಮಲ್ಪುನೆಟ್ಟ್ ಒಂಜಿ ರಡ್ಡ್ ನಿಮಿಷನೇ ಪತ್ತುನವಂದಿತ್ತ್ಂಡ ಸಾಹಸೊನು ಕಳೆಯೊಂದು ಗೊಂದಲೊಗು ಒಳಗಾಪ ಆಯೆರೆ ಬಲ್ಲಿ. ನಿಶ್ಚಯದ ಬುನಾದಿನ್ ಗದ್ದಯೆರೆ ಬಲ್ಲಿ. ಯಾನ್ ಬಾಬಾನ ಬಾಲೆ, ಬಾಬಾ ಎನ್ನಾರ್ ಇಂದೆತ ಆಧಾರೊರ್ದು ಬುನಾದಿನ್ ಪರಿಪಕ್ವ ಮಲ್ಪುನಕುಲುಂದಿತ್ತ್ಂಡ ಸಮಸ್ಯೆ ಮುಕ್ತೆರಾದ್ ಬುಡ್ಪೆರ್. ಸ್ಲೋಗನ್, ಬೀಜರೂಪ ಸ್ಥಿತಿಟ್ ಸ್ಥಿತ ಆದುಪ್ಪುನವು ಇಂದುವೆ ಪರತ್ ಸಂಸ್ಕಾರೊನು ಪರಿವರ್ತನೆ ಮಲ್ಪುನಂಚಿನ ವಿಧಿ ಆದುಂಡು. ಅವ್ಯಕ್ತ ಸೂಚನೆಲು, ಈ ಅವ್ಯಕ್ತ ಮಾಸೊಡು ಬಂಧನ ಮುಕ್ತ ಆದ್ ಜೀವನ ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪುಲೆ. ಏಪ ಸೇವೆಡ್ ಅತ್ತ್ಂಡ ನಿಕ್ಲೆನ ಪರತ್ ಸಂಸ್ಕಾರೊನು ಬದಲ್ ಮಲ್ಪುನೆಟ್ ಯಶಸ್ಸು ತಿಕ್ಕಂದೆ ಉಪ್ಪುನಗ ಒವ್ವೆ ಒಂಜಿ ವಿಘ್ನದ ವಶ ಆದುಪ್ಪರ್. ಆ ವಿಘ್ನೊರ್ದು ಮುಕ್ತ ಆಯೆರೆ ಇಷ್ಟ ಮಲ್ತ್ಂಡಲ ಶಕ್ತಿ ಇಜ್ಜಂದೆ ಈ ಬಯಕೆ ಪೂರ್ಣ ಆಪುಂಡು. ಆಯಿನೆಡ್ದಾವರ ಅಲಂಕರಣ ರೂಪ ಧಾರಣೆ ಮಲ್ಪುಲೆ. ಶಕ್ತಿ ರೂಪೊನು ಧಾರಣೆ ಮಲ್ಪುಲೆ. ನಿಕುಲು ಬಂಧನ ಮುಕ್ತ ಆಪರ್. ಅಚ್ಚ. ಓಂ ಶಾಂತಿ.